ತುಲೆ ಆನಿ ಕಾಲಡು ಹೊರಬಲಟು ಸೊರ್ಕಿನ ಚಿತ್ತಿನ ಮೈಸಾಸುರ ಪಂಡ ಗೋನ ರಕ್ಕಸೆ ಇಡೀ ಲೋಕಗೆ ಅನ್ಯಾಯ ಮಲ್ಪನ ಚಿತ್ತಿನ ಪಡ್ತರು ದೇವನು ದೇವಕ್ಕೆ ತರ್ಪರ ಸಾಧ್ಯವೊಂದಿನ ಚಿತ್ತಿನ ಪಡ್ತಾರೆ ಅಪ್ಪೆ ಉಲ್ಲಾಲ್ದಿನ ನಡಕ ಬತ್ತದ ಕೇಂದ್ರ ಚಿತ್ತಿನ ಪಡ್ತಾರೆ ಮಾತ ದೇವರ ಕುಲಕಲ್ಲ ತೇಜಸ್ ಅಂಚಿನ ಆಯ್ದಲಿನ ಅಪ್ಪೆ ಉಲ್ಲಾಲ್ದಿ ಕೊರ್ಪೆರಿಗೆ ಅಕುಲು ಮುರ್ಗದ ಏಸಾದ ಬರ್ಪೇರು ಪಿಲಿತ ಏಸಾದ ಬರ್ಪೇರು ಪರಮ ಚಿತ್ತಿನ ನಂಬಲಿಗೆ ಆಯ್ತಾ ಒಟ್ಟುಗು ಮೈಸಾಸುರನ ಕೆರಿನ ಚಿತ್ತಿನ ಪಡ್ತುಡು ಮೈಸಾಸುರನ ಕರ್ಲು ಮುಳ್ಳು ಮುಟ್ಟೆಲೇನು ಪೂರ ಆ ಪಿಲಿತ ಏಸೊಡಿತಿನ ಚಿತ್ತಿನ ದೇಬೇರ್ಕೊಲು ಬೀಜ ಒಂದು ಬತ್ತೇರು ಪನ್ನ ಚಿತ್ತಿನ ನಂಬಲಿಗೆ ಹೊರಟು ಇನಿಕ್ಲ ತುಳುನಾಡು ನಡಪನ ಚಿತ್ತಿನ ಪಿಲಿ ಏಸದ ಪೊರ್ತುಡು ಲಟ್ಟೆ ಬೀಜವನೆಂತುಪ ಅಂಚಿತ್ತಿನಂಜಿ ವಿಶೇಷವಾಯಿನ ಮಾನದಿಗೆ ನಮ್ಮ ತುಳುನಾಡದ ಪಿಲಿ ನಲಿಕೆಗೊಂಡು ಆ ಪಿಲಿ ನಲಿಕೆಯನ್ನು ಒರಿಪೋಡು ಬುಲೆಪೋಡು ಪನ್ನ ಚಿತ್ತಿನ ದೃಷ್ಟಿ ಉಂಡು ಮಲ್ದಿನ ಚಿತ್ರ ಒಂಜಿ ಲೇಸು ಪಿಲಿ ನಲಿಕೆ ಇನಿ ಕನಗ ಎಡಮನೆ ಐಸರದ ಸಂಬರ ಪುಡುಪನ ಚಿತ್ತಿನ ಪೊರ್ತುಡು ಕುಡರಣಿಕಲೆ ಮಾತಿರಕಲು ಸೊಲ್ಮೇರ್ ಪನೊಂದು ಪಂಥದ ದುಂಬುದ ಪಜ್ಜನು ದಿವಂದಲ ಬಂದಲೆ ಕಲಕ್ ಪಿಲಿಕುಲು ಜಪ್ಪುನ ಚಿತ್ತನ ಪೊರ್ತರು ಪಿಲಿ ನಲಿಕೆ ಎಂಚೊಂಡು ಆಯ್ತಾ ಪೊರ್ಲು ಪೊಲಿಕೆ ಎಂಚೊಂಡು ಒಂದೇನು ಪೂರ ಲತ್ತದು ತುಂಗು ದಜ್ಜದ ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತೆರು ಪಿಲಿ ನಲಿಕೆ ಪ್ರತಿಷ್ಠಾನದ ಗುರುಕಾರ್ಲ ನಿಂಚಿತನ ಮಿತ್ರ ರೈಕುಲು ಅಂಚನೆ ತುಳುನಾಡದ ವಿದ್ವಾಂಸರ ನಿಂಚಿತನ ಕೆ ಪೇಜವ್ರು ಅಂಚನೆ ಒಂಜಿ ಪೆರ್ಮೆದ ಸಾಧಕ ಗೊಬ್ಬಿಲೆ ರಾದುಪುರ ಚಿತ್ತನ ದೇಹ ದಾರ್ಢ್ಯ ಪಟ್ಟು ಅಂಚನೆ ಪಿಲಿತ ಮಲ್ಲ ಕಲಾವಿದೆ ವೆಂಕಟೇಶ್ ಭಟ್ ಪಾವಂಜೆ ಯಾಕಲೆ ಮೂಜಿ ಜನ ನೆನಕಲ ಮಾತೆರ ಪರವಾದ ಕಲಕ್ ಎದುಕೊನೊಂದಿತ್ತೆ ಕಲಕ್ ಜಪ್ಪರೆ ಒಲ್ಲೆರೆ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಸೋಮೇಶ್ವರ
ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಸೋಮೇಶ್ವರ ಮಕ್ಕಳ ಪಿಲಿ ನಲಿಕೆ ನಿಕಲೆ ಖುಷಿ ಕೊಡ್ತು ಸುರು ನಿಕಲ ತೀರ್ಪುಗೆ ಏನ್ವೆ ಐದು ಪಕ್ಕ ತೀರ್ಪುಗಾರ ನಡೆಪೋವೆ ತಾಟಿದ ಸ್ವರ ಮಲ್ಲಕ್ಕೆ ಏನೊಂದುಂಡು ಕೂಟದ ಗುರ್ಕಾರ್ಲು ಮಲ್ಪ ರವಿಶಂಕರ್ ದಾದಾ ಪನ್ಪೆರಿಕೆನ್ಗ ಏತು ವರ್ಷದ ಪಿಲಿ ಕೊಟ್ಟಾನು ಸಾಧಾರಣ ನಮ್ಮ 30 ವರ್ಷದಿಂದ ಈ ಪಿಲಿವೇಷದ ನಮ್ಮ ಪೂರ ಮಂತೊಂದುಲ್ಲ ಸುಮಾರು 30 ವರ್ಷದ ದುಂಬು ಎನ್ಮ ಪಿಲಿಟ್ ಸ್ಟಾರ್ಟ್ ಅಂದಿನ ಪಿಲಿ ನಮ್ಮ ಇತ್ತೆ ದುಂಬು ಹಿರಿಯಕ್ಕಲು ಮಾತ ಭಾರಿ ಕಷ್ಟೋಡು ಮಲ್ತೊಂದು ಬೈದೇರು ಇತ್ತೆ ನಮ್ಮ ಜವಣೇರ ಒಂಜಿ ಕೂಟ ಸೇರಿದು ಎನ್ನೆ ಬಾರಿ ಪೊರ್ಲೋಡು ಕರ್ನ ಸೇರ್ಲ ನೆಲ್ಪ ಮುಲ್ಪ ನಮ್ಮ ಸ್ಪರ್ಧವಂತದ ಮುಡಿ ಹೋಕನೆಟ್ ಪ್ರಥಮ ಬಹುಮಾನ ಪಡೆಯೊಂದ ಈ ಸಲ ದೇವೇರು ಮುಲ್ಪೊಂಜಿ ಭಾಗವಹಿಸ ಅವಕಾಶ ಕೊಡ್ತೇರು ಆ ದೇವರ ದಯಟ್ಟು ಪೊರ್ಲಾದ ಮನ್ಪುನಂಜಿ ಶಕ್ತಿನ ದೇವರಿಗೆ ನಮಗೆ ಕೊಡ್ತೇರು ಸೋಮೇಶ್ವರದ ಕೂಟ ಈಶ್ವರ ದೇವರನ್ನ ಸುಗಿಪುದೊಟ್ಟೆ ಬತ್ತಾರೆ ನೀಡೋ ಶಿವ ಅಂದೆ ಬಾರಿ ಪೊರ್ಲದ ಭಜನ ಸಂಗೀತವನ್ನು ಸಮ್ಮೇಳನ ಪಾಡ್ತೀರಿ ಮಿಥುನ್ ರೈಕುಲ್ ದಾದ ಅನ್ಪೇರಿಕೆನಗ ಓಂ ತ್ರ್ಯಂಬಕಂ ಯಜಾಮಹೇ ಸುಗಂಧಿಂ ಪುಷ್ಟಿವರ್ಧನಂ ಉರ್ವಾ ರುಕ್ಮಿಯ ಬಂಧನ ಮೃತ್ಯೋ ಮುಕ್ಷಿ ಯಮಾಮೃತಾತ್ ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭವೆ ಅಮೃತೇಶಾಯ ಸರ್ವಾಯ ಮಹಾದೇವಾಯ ತೇನ. ಸೋಮೇಶ್ವರ್ ತಂಡದ ಸೋಮನಾಥ ದೇವರನ ಆಶೀರ್ವಾದ ಉಂಡು ಪನ್ಪುನೆಗೆ ನವೀನನ್ನೇ ನೆಡ್ದು ದುಂಬುದ ಮಾತ ತಂಡದ ಅಕ್ಲ ಪ್ರದರ್ಶನ ಆಗ್ಬೇಕ ನವೀನನ್ನೇ ಬಣೊಂದಿತ್ತೇರಿ ತಾಟಿ ಬೊಟ್ಟರೆ ಕಲಾಭಿಮಾನಿಲಡ ಪನೋಡಾನ್ ಅವು ಧರ್ಮಗುಂಡಾನ್ ಅಂಡ ಈ ಸತಿ ದಾಯಗ ನವೀನನ್ನೇ ಬಂತಿಜೇರಿ ದಾಯಗ ಬಂಡ ಈ ಸತಿದ ಪ್ರದರ್ಶನ ಆತ್ ಪೊರ್ಲಾತಂಡು ಸುರೂರ್ದು ಪನ್ಪುನ ಅಂಡ ಎಂಡ ಪಾತೆರದಲ್ಲ ವಿಚಾರ ಇಜ್ಜಿ ಎಂಕ್ ಬರೆ ಪುನ ಕಣ್ಣು ನೌಲ್ದಿ ಪುನ ಅಂದು ಗೊಂದಲಡಿ ಆನೆ ಎತ್ತೆ ಪಂಡ ರೆಪ್ಪೆ ದೆಪ್ಪುನೆರ್ತುಲೈ ಪೌಲ ಚೇಂಜ ಹೊಂದಿತ್ತಂಡು ಬನ್ನಾಗ ಮುಂಡಾಸ್ ಕಟ್ಟದು ಪಂಚೆ ಪಾಡೊಂದು ವಾದ್ಯ ದಕ್ಕಲು ಡೋಲು ದಕ್ಕಲು ತಾಸೆ ದಕ್ಕಲು ಜಂಡ ಬೀಜ ಒಂದು ಮಾತ ಬನ್ನಗ ಯಾನ್ ಲೆಕ್ಕ ಮಲ್ಪುನಾಗ 14 ಪಿಲಿ ಉಂಡು ಒಂಜಿ ಓಲ್ ಉಂಡು ಯಾನ್ ಲೆಕ್ಕ ತೊಂದಿತ್ತೆ ಸೋಮೇಶ್ವರ್ ದಕ್ಕಲು ನಿವೇಶ್ ಒಂಜಿ ತಪ್ಪು ಮತ್ತೆ ಹೊಂದಿತ್ತೆ 14 ಕೈನೈದೆ 15 ಪಿಲಿ ಕಲೈತಿದ್ದೆ ಎಂದು ಧರಣಿ ಮಂಡಲ ಈ ಇಂದು ಪಿಲಿನಲಿಕೆ ಒಂಜಿ ಕಾಂಪಿಟಿಷನ್ ಒಂಜಿ ಸ್ಪರ್ಧೆ ಈ ಸ್ಪರ್ಧೆ ಧರಣಿ ಮಂಡಲ ಮಸ್ತ್ ಎಂಕ್ ಕಲಾಭಿಮಾನಿಲ್ ಪನ್ಪೇರು ಒಂಚೂರು ಬೋರ್ ಆಪುನು ಈ ಧರಣಿ ಮಂಡಲ ಬೋರ್ ಆತನ ಇಜ್ಜಂದು ನಿಕುಲೆ ಪನೋಡು ವಾ ತಂಡದ ಕುಲ್ಲ ಕೊಂಬುನು ಪತ್ತೊಂಬೈಜ್ಜೇರು ವಾದ್ಯಾಡು ಕೊಂಬು ಕೊಂಬು ಅವು ನಮ್ಮ ತುಳುನಾಡ್ದ ಒಂಜಿ ಸಂಪ್ರದಾಯ ಅವೇನು ಊದುಂದಾಂಡ ವಾ ಕೆಲಸಕಾರೆಲ್ಲ ಎಡ್ಡೆ ಆಪುಂಡ್ಗೆ ಕಪ್ಪು ಪಿಲಿ ಆವಾಡು ಧರಣಿ ಮಂಡಲ ಎಂಟ್ರಿ ಆವಾಡು ಧರಣಿ ಮಂಡಲ ಮಲ್ತಿನ ಆವಾಡು ಐಟ್ ರಡ್ನೆ ಪಾತೆರೆಜ್ಜಿ ಪದ್ಯ ಲಾಂಛನೆ ಎಂಕುಲಿ ವೇದಿಕೆಡು ತುಳುನಾಡ್ದ ಲಾಂಛನನಿ ಅತ್ಯಂತ ಎತ್ತರ ಅಡಬಾರ್ದ ತುಳುನಾಡ್ದ ಲಾಂಛನನ್ ನಿಕುಲು ಸುರು ಮಲ್ತಿರೆ ನಮ್ಮಿ ತುಳುನಾಡು ಪದ್ಯಾಡು ಅವಳ ಬಾರಿ ಬೊರ್ಲಾತ್ತಂಡು ಪೌಲ ಕುಣಿತ ಮೂಜಿ 4 5 16 15 ಮಾತ ಪೌಲ ಕುಣಿತಲ ಬಾರಿ ಪೊರ್ಲಿತ್ತಂಡು ಆ ಎಲ್ಯ ಪಿಲಿ ಒಂಜಿ ಒತ್ತೆ ಪಿಲಿ ಬಾಕಿತ್ನ ಪಿಲಿಡ್ದು ಪಿದೈ ಬನ್ನಗ ಗುವೇಡ್ದು ಪಿದೈ ಬನ್ನಗ ಒಂಜಿ ಪಿದೈದ ಪಿಲಿನ ಬಾತಿ ಪಿಲಿಕುಲ್ ಎಂಚಾಯ್ತ ತಂಡಗ ಸೇರ್ಪಾವ ಸುರು ಕೆಂಚ ಘರ್ಷಣೆ ಮಲ್ಪ ಬೊಕ್ಕ ಎಂಚ ಎನ್ನ ತಂಡದ ಸದಸ್ಯ ಆದ ಸೇರ್ಪಾವನೇನು ಒಂಜಿ ಕಣ್ಣಿಗೆ ಆನಂದ ಮಲ್ಪನ ಲೆಕ್ಕ ನಿಕುಲ್ ತೊಜ್ಜಿಪಾದಾರ್ ಅವಳ ಬಾರಿ ಬೊರ್ಲಾತನ್ ಕಸರತ್ ಮಲ್ಪೋಡು ಕಸರತ್ತಿಗೆ ಜಾಸ್ತಿ ಒತ್ತು ಕೊರ್ಪೂಜ ಅಂಡ ಏರ್ಲ ಮಲ್ಪಂದಿನಂಚಿನ ಕಸರತ್ ಮಲ್ಪೋಡು ಆ ಕೋಲು ಪತ್ತೊಂದು ಕೋಲುದ ಉಲೈಡ್ದಿಲ್ಲ ಐತಿನಂಚಿನ ಅವು ನಿಜವಾದ್ಲ ವಿಭಿನ್ನವಾಯಿನಂಚಿನ ಕಸರತ್ ಅವಾರ್ಡ್ ಪ್ರಾಪ್ಸ್ ಈ ಡ್ಯಾನ್ಸ್ ಫಾರ್ಮಡ್ ಪ್ರಾಪ್ಸ್ ಬಾರಿ ಅಗತ್ಯ ಆ ಕೋಲ್ಕಾರ್ ಏಪ ತಿಕ್ಕಾದೇರಿಂದ ಏರೆಗಳ ಗೊತ್ತುಜ್ಜಿ ಕೋಲ್ಕಾರ್ಡ್ ನಲಿಪುನ ಸುಲಭತ್ತಿ ಐತ ಮಿತ್ತು ಕೋಲ್ಕಾರ್ಡ್ ಪಲ್ಟಿ ಹಾಕುನ ಅವು ಸಾಧಾರಣ ದಕ್ಲೆಗೆ ಆಪುಜಿ ಪಲ್ಟಿ ಹಾಕಿದ್ದು ಪಿರ ಕೋಲ್ಕಾರ್ಡೆ ಉಂತುನ ಅವು ಬಾರಿ ಬಂಗದ ಕೆಲಸ ಕಡೆತ ಆ ಪ್ರಭಾವಳಿ ತೊಟ್ಟಿಗೆ ಆ ದೇವರನ್ನ ಒಂಜಿ ವಿಸರ್ಜನೆ ಬನ್ನಾಗ ನಿಜವಾದ್ಲ ಎಂಕ್ಲೆಗೆ ಮಾತೆರೆಗ್ಲ ಈ ಪಿಲಿನಲಿಕೆ ವೇದಿಕೆ ಸಾರ್ಥಕ ಆತಂಡು ಪನ್ಪುನೆಕ್ ಎಂಕಂತೂ ಸಮಾಧಾನ
ಯಾನ್ ನನ್ನ ಬರ್ಪುನ ಮಾತ ತಂಡದ ಕ್ಲೇಡಲ ಪಿಲಿನಲಿಕೆ ವೇದಿಕೆ ಒಂಜಿ ಬಾರಿ ಒಂಜಿ ಐಟ್ ದೇವರನ ಕಲೆ ಪುನಂಚಿನ ವೇದಿಕೆ. ಈ ವೇದಿಕೆ ಇಂಚಿನೇ ಪ್ರದರ್ಶನ ಆವೋಡು ಪನ್ಪುನೆತ ಎನ್ನಲ ಆಸೆ. ಬಹುಶಃ ಒವೇ ರೀತಿ ಇಡ್ಲ ಮಿಸ್ಟೇಕ್ ಎಂದು ಪನ್ಪುನಂಚಿನ ನಾಡ್ದು ಬರ್ತೇರೆ ಬಾರಿ ಭಂಗ ನಾಡ್ದು ಪತ್ತೊಡವು ಒರೆಗೆ ಸರಿ ಇಚ್ಚಿಂದ ಅಂಡ ಮನಸ್ಸಿಚ್ಚಿಂದ ಅಂಡ ಎಂಚಿನೆಲ್ಲ ಸರಿ ಇತ್ತಿನೆಲ್ಲ ಸರಿ ಇಜ್ಜಿಂದು ಬನ್ಬೇಗೆ ಅಣ್ಣ ಮೂಲು ವಾ ಕಟುಕಾಗ್ಲ ಸರಿ ಇಜ್ಜಿಂದು ಬಂದ್ರೆ ಪೂಜಿ ಕಡೇಕಾದ ಯಾನ್ ಪಿಲಿನಲಿಕೆದ ಪುರಭಾವಿ ತಯಾರಿ ಆನಾಗ ನವೀನನ್ನ ಯಾನ್ ಪನೊಂದಿತ್ತೆ ಎನ್ನ ಉದ್ದೇಶ ನಿಖುಲ್ ಅಂತಾರಾಷ್ಟ್ರೀಯ ಮಟ್ಟಗೆ ಎತ್ತೋಡು. ಅಂತಾರಾಷ್ಟ್ರೀಯ ಮಟ್ಟಗೆ ಎತ್ತುನಾಗ ನಿಖಿಲ ಪ್ರದರ್ಶನ ಎಲ್ಲ ಅಂತಾರಾಷ್ಟ್ರೀಯ ಮಟ್ಟಗೆ ಮುಟ್ಟುನಂಚಿನ ಪ್ರದರ್ಶನ ಆವೋಡು. ಇರುವ ನಿಮಿಷ ಪಂಡ ಕ್ಲಪ್ತ ಇರುವ ನಿಮಿಷಕ್ಕೆ ಆ ತಾಸೆದ ಬ್ಯಾಂಡ್ದ ವಾದ್ಯದ ಸೌಂಡ್ ಎಲ್ಲ ಉಂತುದುಂಡು. ಇಂದಕ್ಕೆ ಪನ್ಪುನು ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರದರ್ಶನ ಸಲ್ಮನು ವೆಂಕಟೇಶ್ ಭಟ್ ಎಂಕುಲು ದುಂಬುದ ಸಂಪ್ರದಾಯದ ಒಟ್ಟಿಗೂ ಇತದ ಆಧುನಿಕತೆಯನ್ನು ಸೇರಾ ಒಂದು ಪೊರ್ಲುಡು ಮಲ್ತೊಂದು ಬೈದ ಇತದ ಜವಣರೇನಕ್ಕೆ ಸೇರಾ ಒಂದು ಅವು 100% ಕರೆಕ್ಟ್. ಅವು ಈ ತಂಡದ ನಲಿಕೆ ಕುಣಿಕೆ ಪುರ ಹಾಕೊಂಡು ಬೈದಿನ ಮೆರವಣಿಗೆ ದಂಡಿಗೆ ಪ್ರಭಾವಳಿದ ಒಟ್ಟಿಗೂ ಅವು ಭಾರಿ ಒಂಜಿ ಪೊರ್ಲು ತಂದು ತೂವರೆ ಭಾರಿ ಪೊರ್ಲ ಒಂದಿತ್ತಂಡು. ಕೊಂಬುದ ಒಂದು ಭಾರಿ ಪೊರ್ಲು ಇತ್ತಂಡು. ಬೊಕ್ಕ ಟ್ರಂಪೆಟ್ ದಾಕಲ್ನ ಸುರೂತ ಬಾರೆ ಸಾಕಿ ಉಣ್ಣತೆ ಅವು ಐಕೆ ದಾದ ಪಣಪಿನಿಂದ ಗೊತ್ತಾಪುಜಿ ಭಾರಿ ಜೋಗ ಆತಂಡು ಭಾರಿ ಪೊರ್ಲು ಆತಂಡು. ಬಾರೆ ಸಾಕಿಂದ ಮಾತ್ರ ಆತು ಬಾಕಿದ ಪೂರ ಪದ ಸುಮಾರು ಬರ್ತಾರೆ. ಐಟೆ ರಿಷಬ್ ಶೆಟ್ರ್ ಇತ್ತದ ಇರ್ತಂಡ ಕಾಂತಾರದ ಪದ ಉರ್ಪುಣ ರಿಷಬ್ ಶೆಟ್ರ್ ಇತ್ತದ ಹೊಡ್ತೋಜುಂಡೆ ಅಂಕೆ ಭಾರಿ ಸೋಕ ಆತಂಡು ಅವಲ ಬಾರ್ಲಾಗಿದ್ದ ಪದತ್ತಂಡು ಲಾಗಿ ಕಡೆಕ್ ಬೊಕ್ಕ ಎಂಟ್ರಿ ಭಾರಿ ಪೊರ್ಲು ಇತ್ತಂಡು. ಧರಣಿ ಮಂಡಲ ಬಾರ್ಲಾಗಿತ್ತಂಡು. ಅಪ್ಪೆ ಪಿಲಿ ಮರಿ ಪಿಲಿತ ಕೆಲಸ ಭಾರಿ ಪೊರ್ಲು ಇತ್ತಂಡು. ತಾಸೆ ದೋಲ್ದಾಕಲ್ನ ಪಂಡ್ರಾಗಿಜ್ಜಿ ಕ್ಲಾರ್ನೆಟ್ ಪಂಡ್ರಾಗಿಜ್ಜಿ ಒಂಜಿ ರೆಡ್ ಮೂಜಿ 4 5 ಎಡುಮ ಪೂರ 15 ಪಿಲಿಕುಲ್ಲ ಒಟ್ಟುಗು ಪೊರ್ಲುಡ್ ನಲ್ತಿದ್ದಾರೆ. ಗುಹೇರ್ದು ಪಿದಾಯಿ ಬೈದಿನ ಪಿಲಿ ಭಾರಿ ಪೊರ್ಲು ಆತಂಡು. ಆ ಕೂಡ ಅಂಚ ಪಿರಾಮಿಡ್ ಮಲ್ತದ ಆಯ್ತ ಮಿತ್ತದ ಬೋದು ತೀರ್ಥದ ಜಾರೊಂದು ಬೈದಿನ ನನ್ನ ಲಾಯ್ಕೆ ಆತಂಡು ಪೊರ್ಲು ಆತಂಡು ಭಾರಿ ಜೋಕ ಆತಂಡು. ಬೊಕ್ಕ ಅರಿತ ಮುಡಿ ಹಾಕನಾಗ ಅವಳು ಕೋಲು ಕಟ್ಟೊಂದು ಮರಕಾರ ಕಟ್ಟೊಂದು ಸಮಯ ಪ್ರಜ್ಞೆ ನಿಗುಲು ಮಸ್ತ್ ಉನ್ಮಾಲ್ದಾರೆ. ದಾಲ ಎಂಕಲೆ ಗೊತ್ತಾವಂದಿ ಲೆಕ್ಕ ಏರೆಲ್ಲ ಗೊತ್ತಾವಂದಿ ಲೆಕ್ಕ ದಾದ ಮಲ್ತಂತ ಗೊತ್ತಿಜ್ಜಿ ಅಂಡ್ ಅವಳು ಅರಿತ ಮುಡಿ ಹಾಕೊಂದು ನಿಗುಲು ಅವಳು ಅರಿತ ಮುಡಿ ಹಾಕಿ ಲೆಕ್ಕನೆ 9 ಜನಲ್ಲ ಮರಕಾರ ಕಟ್ಟೊಂದು ಬತ್ತದ ಅವು ಪ್ರದರ್ಶನ ಮಾಡ್ತಾನೆ ಭಾರಿ ಶೋಕ ಆತಂಡು. ಮರಕಾರ್ಡ್ ಅವಳ ಬ್ಲ್ಯಾಕ್ ಟೈಗರ್ ನಡಪುಣ ಬಿಡ್ಲಿ ಅಂಡ್ ಆ ಪಲ್ಟಿ ಬಾಡ್ನ ಬಣ್ಣದ ಗ್ರೇಟ್ ಆಯ್ತು ಬೊಕ್ಕ ಮಡಕೆ ದರ್ತಿನ ಅವು ನನ್ನ ಗ್ರೇಟ್ ದಾಲ ಒಂದು ಆತಜ್ಜಿ ಪೊರ್ಲಾತಂಡು ಭಾರಿ ಪೊರ್ಲಾತಂಡು ದಾಲ ಪಾತೆರೇರಜ್ಜಿ. ಈ ಟೀಮು ಮಿಥುನ್ ರೈಡ್ ಬಂದ ಲೆಕ್ಕನೆ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂದೇಟು ಗುಣಮಟ್ಟಡೆ ಉಂಡು. ಬೊಕ್ಕ ಉಂತಾದಿನ ಯಾನ್ ಪಂಡ ಸಮಯ ತುಲೆಂದು ಅಪನಗನೆ ಇರುವ ನಿಮಿಷ ಪಂಡ ಇರುವ ನಿಮಿಷಡು ಟಕ್ ಅಂದು ಮಾತೆರ್ಲ ಉಂತಾದಾರೆ. ತಾಸೆ ದೋಲು ಟ್ರಂಪೆಟ್ ನಿಗಲ್ನ ಕಾರ್ ಪೌಲದ ಕುಣಿತ ಸೂಪರ್ ಇತ್ತಂಡು. ಸೊಲ್ಮೇಲು ಕೆ ಪೇಜ್ ಅವರು ನವೀನರೇ ಯಾನ್ ಅಂಚಿಡ್ದು ಇಂಚಿ ಬರ್ಪೇನ್ ಯಾಪ ನಮ್ಮ ಭಾರತೀಯ ಸನಾತನ ಧರ್ಮ ಸಂಸ್ಕೃತಿದ ಆ ಕೊಂಬು ಉರ್ತೆರ ಅಪ್ಪಗನೇ ಮಕಲ್ನ ಇಡೀ ನಲಿಕೆದ ಪೊರ್ಲು ತೆರ್ತು ತೋಜಾದನು ಅಂಚ ಹಿಡ್ದಾರೆ ಆ ಕೊಂಬು ಬೊಕ್ಕ ತಾಸೆ ಬೊಕ್ಕ ಹಾಕಲ್ನ ಟ್ರಂಪಿಟ್ ಪೂರಲ್ಲ ಅದ್ಭುತ ಬಂಡ ಅದ್ಭುತ ಅದು ಮೂರ್ದು ಬೈದೇನೆ. ನನ್ನ ಒಂಜಿ ಎಂಕೊಂಜಲ್ಲಿ ಹೆಲ್ಪ್ ಮಲ್ಪೊಡೀರಿ ಆರ್ನ ಬ್ಲ್ಯಾಕ್ ಟೈಗರ್ ದಾರ ಪುದರ್ಕೆ ನೋಡು ಒಂಜಿ ಚೂರು ಅರಡ ಕಪ್ಪು ಬಿಲಿ ಬ್ಲ್ಯಾಕ್ ಟೈಗರ್ ಕಪ್ಪು ಬಿಲಿ ಮಹೇಶ್ ಡಿಕೆಡಿ ದ ಡಾನ್ಸರ್ ಅರಕೆಲ್ಲೇ ಡಿಕೆಡಿ ದ ಡಾನ್ಸರ್ ಅರಕೆಲ್ಲೇ ಎಸ್ ಮಹೇಶೇ ಡಿಕೆಡಿ ದ ಡಾನ್ಸರ್ ಇಡೀ ನಮ್ಮ ಪಿಲಿನ ಲೋಕರ್ಮೆ ಪುಗರ್ತ ಪಡೆದ ಮಲ್ಲ ಅದ್ಭುತ ಕಲಾವಿದಾರೆ ಅದ್ಭುತ ಬಂಡ ಅದ್ಭುತ ಕಲಾವಿದೆ. ಒಂಜಿ ಮಲಕ ಪಾಡ್ರೆ ಹಾಪುಂಡು ಆ ಮಲಕಡೆ ಕಾರಿಗೆ ಮರಕಾರಿ ಪತ್ತದ ಮಲಕ ಪಾಡ್ರೆ ಏರೆಗಳ ಸಾಧ್ಯ ಅಜ್ಜಿ ಅವು ಮಹೇಶ್ವರದು ಮಾತ್ರ ಸಾಧ್ಯ ಆಯ್ತು. ಒಟ್ಟಿಗೆ ಪೂರಲ್ಲ ಮುಡಿ ಹಾಕು ಅವಡೆ ಮುಡಿ ಬರಿಕದಲ್ಲ ಪೋತುಜಿ ಸರಿಯಾದ ನೇರ ಮುಡಿ ಪಾಸ್ ಆಗ್ತದೆ. ಐದು ಪಕ್ಕ ಪಿಲಿತ ಆ ಎಲ್ಲೆ ಪಿಲಿತ ಮಂಡೆ ಆ ಗುಹೆತ ಉಲಾಡಿದ ಬರ್ಪಿನ ನನೊಂಜಿ ಬೊಕ್ಕೊಂಜಿ ಆ 4 ಪಟ್ಟೆ ಪಿಲಿಕಲ್ನ
ನಾಲ್ ಪಟ್ಟ ಬಿಲಿಕಲ್ನ ಒಂಜಿ ಆ ಪೊರ್ಲು ಪೂರಲ ಒಂಜೆ ಕೊಂಜಿ ಒವ್ಲ ಬುರ್ದು ಒಂಜಿ ಪಿಳಿ ನಲಿಕೆದ ಪೂರ ವಿಭಾಗವನ್ನ ತೋಜಾದ ಗುರ್ತಿನ ಒಂಜಿ ತಂಡ ಅವು ಸೋಮೇಶ್ವರ. ಅಣ್ಣ ಸ್ಟೇಜ್ ಕ್ಲೀನ್ ಅವಡೆ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.